नहीं का रमेश भाई फैन फॉलोअर्स मस्त होगा ಅವನೆಲ್ಲ ಬೇಗ ಬೇಗ ಮಾಡು 10 ಸೆಕೆಂಡ್ 10 ವರ್ಮ ಇತ್ತು ಬರ್ತೇನೆ ನಾನು ಎಕಡೆ ಫೋನ್ ಬೋರ್ಡ್ ಲೆಕ್ಕ ಬರ್ತಿರ್ತೇನೆ ಪೇಜಿಗೆ ಮೇಡಮ್ ಲೆಕ್ಕ ಎತ್ತುವಾಗ ಇಂತ ಬೋರ್ಡ್ ಮಾತ್ರ ಅಲ್ಲೇ ಕೇಳು ಮೇಡಮ್ స్టార్టింగ్ ఒక్క ఫోన్ మేడం అక్కడ ఆపండి ಹೇಳಿ ಗ್ಯಾಸ್ ಬಣ್ಣದ ಬಿಟ್ಟು ಬೊಕ್ಕ ಎಣ್ಣೆ ನಮಸ್ತೆ ಗೈಸ್ ಸುಡಲ್ದಿಂಜಿನ ಸೊಲ್ಮೆಲು ಮಂತಿರಿಗ್ಲ ಇನ್ನಿ ಯಾನ್ ಏನೆಟ್ಟು ಕಾರ್ಚೆನ್ ದೆಕ್ಕು ಬೇಯ್ಲಾಡಂದು ತೂಕ ಗೈಸ್ ತಪಂಡ ಕೆಲ ಜನ ಗೊತ್ತಿಪ್ಪು ಒಂದು ಕೊಟ್ಟೆದ ಪಡ್ದೀರೆ ತಲೆಂಚೆ ಇಪ್ಪುಂಡು ಕೊಟ್ಟೆದ ಪಡ್ದೀರೆ ನೆತ್ತ ನಾರು ಜೋಕ್ಲೆಗ್ ಕಣ್ಣೇರು ಕೊರ್ಪೇರು ಹೆಚ್ಚಿನಕ್ಲೆ ಗೊತ್ತಿಪ್ಪು ಹಳ್ಳಿದಕ್ಲೆ ಗೊತ್ತಿಪ್ಪು ಅಂದೆಲ್ಲ ಫುಲ್ಲು ದೇಪಂಡೈತೆ ಒಂದು ಪುರ ಏರು ಗುರುತಿಸವೇರು ಮರ್ದದ ಪುರ ಸೊಪ್ಪು ಪುರ ವೀಡಿಯೋ ಪಂಡಲ ತೂಪುಜೆರು ಏರ್ಲ ಅಂಚದು ಇತ್ತೆ ಪೂರ ಟ್ರೆಂಡಿಂಗ್ ವೀಡಿಯೋನೇ ತೂಪೇರು ಗೈಸ್ ಇಂಚಿತ ಪೂರ ಹಳ್ಳಿದ ಪುರ ಮರ್ದು ಪುರ ಗಮನಿಸವ್ಜೇರು ಅಂಚೆನೆ ಗುರುತ ದೀಪನ ಕಡಿಮೆ ಇತ್ತೆ ಅಂಚದು ಯಾನ್ ಕಾರ್ಚೆನ್ ಪೂರ ನೆಟ್ಟೆ ತೆಕ್ಕುನು ನರ್ಲು ತಿಕ್ಕನ ನರ್ಲು ಸೀಗೆ ಬೊಕ ಕೊಟ್ಟೆದ ಪಡ್ದು ಇರೆಟ್ಟು ನಮ್ಮಕ್ಲ ಆಯ್ಕೆ ಮಡಿಯಾವುಡು ಕಾರ್ಚೆನಂಡ ನೆಟ್ಟೆ ತೆಕ್ಲಿ ನೆಟ್ಟಿನ ಥರ ನೂರೇ ಟೈಪ್ ಬರ್ಪುಡು ತಲೆ ಇಂಚ ಉಂಡಿರೆ ಕೈತಾಲ್ತ ಚಪ್ಪ ಗೈಸ್ ಯೋಬಾ ದೇವ ಸೆಕೆ ಗೈಸ್ ಸೆಕೆಟ್ಟು ಕುಲ್ಲರ ಮಸ್ತ್ ಮೋಡ ಹತ್ತಿನ ಬರ್ಸಲ ಬರ್ಪುಜಿಂದು ಅಚ್ಚ ಇಲ್ಲ ಕೈತಲ್ಪ ಇನ್ನಿಂಜಿ ಮಾತೆಂಗಿಂಡು ಮದ್ದೆಂಗಿ ಪವರ್ ಉಂಡು ತಲೆ ಇಂಚ ಉಂಡು ಗ್ರೀನಿ ಕಾಂಡೆ ಬರ್ತೀನಿ ಅಪ್ಪ ಇಲ್ಲಾಡ್ದು ಒಂದೊಂಜಿ ವಿಡಿಯೋ ಮಲ್ಪಗ ಬಂಡದು ರೆಡಿ ಮಲ್ತೀತೆ ಅಂತ ಗೈಸ್ ಬಾಲ್ಡ್ ನೀರ್ದೆ ತಂದೆ ತಲೆ ಮತ್ತು ನೀರ್ದೆ ತಂದೆ ಈ ಸೊಪ್ಪು ಇತ್ತೆ ಕಟ್ ಮಾಡ್ತ ನೋಡಿ ಸೊಪ್ಪು ನಂಡತಿ ತಲೆ ಎಂದು ಚೀಪ್ ನೀರೇ ಕಟ್ ಮಾಡ್ತೊಂಡು ಯಾನು ಆಪೆಲ್ಲ ಅದು ಮುಪ್ಪನೆ ಟೆಪ್ಪು ಇಂಚೆ ಕಟ್ ಮಾಡ್ತಂಡು 2 ಪೀಸ್ ತಾತು ಕಟ್ ಮಲ್ತಕ್ಕೆ ಈ ಕಾರ್ಚೆನ್ ಇಂಚೆ ಪಾಡ್ದು ಲಾಯ್ಕೆ ಕ್ಲೀನ್ ಮಲ್ತು ನಾವು ಎಷ್ಟು ನೂರೇ ಬರ್ಕೊಂಡು ಒಂದು ಏನು ಕೋಡೆ ಕೊನದಿನತ್ತೆ ಕೋಡೆ ಅಲ್ಪದ ಇಲ್ಲ ಅಲ್ಪದ ಕೊನದ್ದೀನಿ ಕ್ಲೀನ್ ಅಪ್ ಕಾರ್ಚೇನಿ ಚೂರು ನೀರು ಪಡ್ದು ನಮ್ಮ ಪಿದೈ ದೆಕ್ಕರ ಕೊರ್ಪನೇಕ್ ಇಲ್ಲಡೆ ನಮ್ಮ ವಾಶ್ ಮಲ್ಪೊಲಿ ಕಾರ್ಚೇನ್ ಚೋಕು ಸಾಬುನ ನೂರ ಟೈಪ್ ಬಿಡ್ಪುಂಡು ಅಂಚನೆ ಬಿಡ್ಪುಂಡು ಕ್ಲೀನ್ ಆಪುಂಡು ಗೈಸ್ ನಿಕ್ಲೋರ ತಿಕ್ಕಂಡ ಇಂಚವರ ದೆಕ್ಕಲೆ ಕಾರ್ಚೇನ್ ಕ್ಲೀನ್ ಮಡಿ ಮಡಿ ಅಬ್ಲಿ ಇಂಚೆ ನೂರೇ ಆಪುಂಡು
ಕ್ಲೀನ್ ಆಪ್ ಗೈಸ್ ತುಳಿ ಎಂಬ್ರಣ್ಣೆ ನೆಟ್ಟೆ ಸೊಪ್ಪು ದೇಕದನ್ನ ಇದಕ್ಕೆ ತೋಜಾಡೊಂದು ವೀಡಿಯೋ ಮಲ್ತೀನಿ ಗಡ್ಡೆ ನೀಡೋರು ವಾಶ್ ಮಾಡ್ತೀನಿ ನಾನು ತುಳಿ ಒಂದೊಂದು ನೂರು ಬುಡ್ಪುನ ಆಯ್ತು ನಮ್ಮ ಸೊಪ್ಪುಡು ಎತ್ತು ಮಾಡಿ ಅಂತೇಳಿ ಕಾರ್ಚೆಂಡು ಬರೋ ಧೂಳು ಇತ್ತು ಬರೋ ಕ್ಲೀನ್ ಆಪುಂಡು ಇಕ್ಲೆ ತಿಕ್ಕಂಡ ಕೊಟ್ಟೆದ ಪರಂದದ ಇರುತ್ತಾ ಅವರ ಲಾಯ್ಕ್ ಕಾರ್ಚೆಂಡು ದೆಕ್ಲೆ ನರ್ಲಿತ್ತನ್ನ ಮಸ್ತ್ ಎಡ್ಡೆ ನರ್ಲಿ ತಿಕ್ಕ ಜನ ಕೊಟ್ಟೆದ ಬರಂದ ಸೊಪ್ಪುದ ಲಾಯ್ಕ್ ಕಾರ್ಚೆಂಡು ದೆಕ್ಲೆ ಭಾರಿ ಬೆಸ್ಟ್ ಆಪುಂಡು ಎಂಚಾಂಡದ ಕಮೆಂಟ್ ತಿರುಪಲಿ ಗೈಸ್ ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತೆ ಸಪೋರ್ಟ್ ಮಲ್ಪ್ಲೆ ಗೈಸ್ ಸಪೋರ್ಟ್ ಮಲ್ತನ ಎಡ್ಡೆ ವೀಡಿಯೋ ಮನ್ಪರ ಇಂಕ್ಲ ಮಸ್ತ್ ಖುಷಿ ಆಪುಂಡು ಅಂಚನೆ ಮದಿಮೆ ಮದ್ರಿಂಗ್ ಪೂರ ವೀಡಿಯೋ ಪಾಡ್ದೆ ಪೋದು ತೂನ್ ಬಲಿ ಅಂಚನೆ ಸಪೋರ್ಟ್ ಮಲ್ಪ್ಲೆ